ಹಾಯ್ ಮಾತೆರೆಗ್ಲ ಗುಡ್ ಮಾರ್ನಿಂಗ್. ಊರುದ ಕಾಂಡ ಹಿನಿ ಕೋಡೆದ ಬ್ಯಾಂಗ್ಳೂರು ಬತ್ತಿನ ಬಚ್ಚೆಲ್ ಈ ನಾಲಿ ಬೇನೆದ ಕರ್ಮ ಎನ್ನ ಫೇಸ್ ಗೊತ್ತಾವು ನಿಕ್ಲೆಗ್. ಫುಲ್ ಸ್ವೆಲ್ಲಿಂಗ್ ಬೈದು ಫುಲ್ ಎಂಕ್ ಪೇಯ್ನ್ ಪಂಡ ಮಸ್ತ್ ಇಂಚ ಟರ್ನ್ ಮನ್ಪರ ಜಾತ್ ಪೇಯ್ನ್ ಈ ಸೈಡ್ ಎಂಕ್ ಇಂಚ ದೀವೊಂದುಲ್ಲೆ. ಐತ ಪೋದು ಇಂಜೆಕ್ಷನ್ ಕೊರ್ಪಾದ್ ಬರಡು ಕೊಡ ಐತಾರತೆ ಡಾಕ್ಟರ್ನಕ್ಲು ಇಜ್ಜಾಂಡ ಆಂಡಲ ಮೇರ್ ನನ್ನ ಫ್ರೆಂಡ್ ಅಲ್ಪ ಅಡ್ಡೂರ್ದ ಪರಿಚಯ ಮೆಡಿಕಲ್ದ ಅರೆಡ ಕೇನ್ ಕಂದೆರ್. ಆವು ಪಾಡ್ದಲ ಎಂಕ್ ಕಮ್ಮಿ ಇಜ್ಜಿ, ಇಂಚ ಮನ್ಪರ ಒಂದಿಜ್ಜಿ ಬ್ಯಾಕ್ ಪೋಡು ಇಂಜೆಕ್ಷನ್ ಆಂಡಲ ದೆತ್ತೊಂಬರೊಡು. ಇನಿ ಕೈಂದಿನ ಆಂಡ್ ಇತ್ತು ಪೇನ್ ಇಪ್ಪರೆ ಬಲ್ಲಿ ಉಲ್ಕಾಂಡಲ ಕಮ್ಮಿ ಒಂದು ಬರೊಡು. ಎಂತ ವ್ಲಾಗ್ ಸ್ಟಾರ್ಟ್ ಮಂತಿಂದ ಪಂಡ ಪೆಜಕೈ ಪೂರ ಪರ್ನದನ್ಗೆ. ಅಯ್ಯೋ ರಾಜೇಶ್ವರ ಪೆಜಕೈ ಪೂರ ಪರ್ನದನ್ಗೆ. ಐಕ್ ಮಾಮಿನಕುಲು ತಿತ್ತದ ಆಂಟಿ ಬದ ಕೊಯ್ಯರೆ ಪೋಯೆರ್. ಐಕ್ ಯಾನ್ಲ ಪೋಪೆಡೆವರ ಇಂದೆ ನೆಟ ಪೂರ ಬೂರ್ದಿನ ಚೋಲಿ ಬೀಜ ಇಂದು ನೆಟ ಒಂಜಿ ಮರ ಉಂಡತೆ ಐತಾ ಮಸ್ತ್ ಬೂರ್ದುಂಡು ತಿತ್ತುಡು ಪರ್ಂದದು ಬೂರ್ದಿನ. ಮೊಕುಲು ಮುಲು ಕೊಯ್ಯರೆ ಸುರು ಮಂತದೇರ್. ರಾಜನ ದೊಂಡೆ ಇಡೆ ಮುಟ್ಟ ಕೇಂಡು. ಮೂಲು ವರ್ಷ ವರ್ಷ ಪಿರ ಉಂಟು ಆಂಡ ಲಕ್ಕ ಕತ್ತಿ ಉಂಡತ ಐಟ್ ಕತ್ತಿ ಉಂಡತ. ಮೆಲ್ಲ ಮೆಲ್ಲ ಕತ್ತಿ ಪಿರರಟ್ಟು ಅಮ್ಮ. ಪೋಪಿನ ಕ್ಯಾಂಡಿಡೇಟ್ ಬತ್ತಂಡು ಬೇಗಲೆ ಬೇಗ ಬೇಗ ಮರಕ್ಕೆ ಇರನ್ ಸೀದಾ ಮಿತ್ತು ಕೊಡಿ ಕಡೆ ಪಕ್ಕದಾದಿ ತಿತ್ತು ಏತು ಕೊಯ್ವಾರು ಬೆಗ್ದಿಗೆ ನಾಲಿ ಪೊಲಿದನತ್ತ ಬೆಗ್ದಿರ ನಾಲಿ ಸರ್ತಾಪುಜಿ. ಒಟ್ಟಿಗೆ ಪೆಜ್ಜಿಗ ನಮ್ಮ ఎక్కువ శోభా ఎక్కువ చేత అలా ఏదో వత్తి పుట్టే ಒಲ್ಲೆ ಲಕ್ಕುಮೆ ಬಾಲೆ ಇಂಚಿ ಇಂಚಿ ವೈಪು ವೈಪು ತಿಕ್ಕೊಂದು ಮೂರು ವೈಪರೆ. ಹಾಂ ಆಯಿ ಹಾಂ ತಿಕ್ಕೊಂದಿನಕ್ಕ ಓಡಿ ವೈಪಿ ಬಿಡು ಬಿಡು ವಾಯ್. ಪಾಡೋದು ಮೊಯ್ಪೋಚು ದೋಂಟಿನಿ ಬುಡುಗೆ ಪಾಡುವೆ ದೋಂಟಿ ಬುಡುಗೆ ಅತಿ ಕುರ್ಕಾರ ಅಂದದೆ ಏಪ ನಾ ವೈಪು ದಾಬೇಕು. ಹಾಂ ಹಾಂ ಮೂಜಿ ಬುರ್ಜ. ಹಾಂ ಹಾಂ ಐಕ್ಲಾಡ್ಲೆ ಐಕ್ಲಾಡ್ಲೆ ಅಂಚ ನಾನು ಅವು ತೊಂದರೆ ಆಗ್ತದೆ. ಹಾಂ ಐದು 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 ಈ ಲಕ್ಕಮ್ಮೆ ಲಕ್ಕಮ್ಮೆ ತಗೊಂಡಿದ್ದೆ. ಏ ಸೂಪರ್. ಪಡ್ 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 ಎಂತಕ್ಕ ಪಡ್ ಐಕೆ ಪಡ್ ಲಕ್ಕದೆ ನಿಕ್ಕಲ್ ತಗೊಂಡಿದ್ದೀರ ಲಕ್ಕೋಡು ಅಂತಿ ಬೋಲೆ ಶೇಖರ ಪಾಲಿತ್ತೆ ಏರೆ ಏರೆಗೆ ಎತ್ತಿಕ್ಕು ನನ್ನ. ಹಾಂ ಬರ ಬರ ಅಲ್ಲ ನನಂಜಿ ನನಂಜಿಲ್ಲ ಐತೆ ಪಾಲ್ ಬೊಕ್ಕ ಮಾಲ್ಪಲ್ಲ ತಾಯ ಅವು ಬೊಕ್ಕ ಪಾಲೆ. ಹಾಂ ಪಾಲ್ ಬೊಕ್ಕ ಮನ್ಪಲಿ ತೋಟರಾಜಿ ಕೊಯ್ಲೆ. ನಾನೊಂಜಿ ಕಲ್ಲು ತಿಕ್ಕನ ಹಿಡ್ಕೊಂಡು ಆಪುಜಿ ನಾನು ಬಂದಾರ ತಕಲು ತೆಲಿಪ್ ನಂಗೆ ತೆಲಿಪ್ ಆಪುಜಿ. ಅಲ್ಲ ಇಟ್ಟೆನಲ್ಲ ತುಳಿತೇನೆ. ನೀಚೆ ತೆಲಿ ಬಂದುಲಗೆ ತಿರ್ತು ಬೂರುಡದ ಪಟ ಪಟ ಅದು. ಏ ಕತ್ತಿ ಲೀಚ್ ಇಡತುಲಾಗೆ ನಮ್ಮ ಊಲು ಮಿತ್ತಿಡು. ನೆತ್ತ ಅಪ್ಪ ಪೆಜ್ಜಾರ ಅಪ್ಪನಕ್ಲಿ ಪೂರ್ಣಕ್ಕೆ ಇನ್ನೂ ಆತ. ಪರ್ಂದ ಬೊಲಕ್ಕರತ. ಅವು ತಿರ್ತು ಬುಣ್ಣ ಬಿಜಿಕ್ಕ ಆಪುಂಡು. ಕೆಂಪು ಕೆಂಪು ಉಂಡು. ಶ ಮಲ್ಲ ಮಲ್ಲ ತವ್ವಾಂಡ ಸೈಜುಲ ಮೊಲ್ಲಲ್ಲ. ಐಕ್ ಏತ್ ನೇಲೆ ದೋಂಟಿ ಬೋಡು ಅತ್ತ ಈ ಸೈಡ್ ಕೆಂಪು ಕೆಂಪಾತ. ಮರಕ್ ಪೋಪಿನಕ್ಲೆಗಲ್ಲ ಅಲ್ಪ ಅರ್ಪೋದು ದೊಂಟಿ ಉಂಡು. ವಾವ್, ಮಂಜಲ್ ಮಂಜಲ್ ಉಂಟು. ಅಯ್ಯೋ, ಕೈ ಕೇಕದ ಶ ಬಾರಿ ಮಲ್ಲಾಂಡ. ಇಂಚ ಇಂಚ ಕೇಜೋಡು ಕೇಜುನ್ ಪಂಡ ಇಂಚ ಪೆರಸೊಡು ಸೋಕುಡು ಪೆರಸದ್ದು ಬೊಕ ಉಪ್ಪು ನೀರು ಪಾಡ್ದೀಪುಂಡು ಬೊಕ ಮರಿಯಾಲದಪ್ಪ ಚಟ್ನಿ ಪೂರ ಮಂತ್ ತಿಂಡ್ರೆ ಆಪುಂಡು. ಸೋಕು ಟೇಸ್ಟ್ ಆಪುಂಡು, ಎಂಕ್ ಇಷ್ಟ ಆಯತ್ತ. ಓಲು ಪೆಜಕಾಯಿ ಮಾತ ಕ್ಲೀನಿಂಗ್ ಆವೊಂದುಂಡು. ಮಾಮಿ ಕತ್ತಿಡು ಜೋಕುಲು ಕಲ್ಲು ಗುರ್ದೊಂದುಲ್ಲೇರು. ಐತ ಮುಳ್ಳು ಪೋಡು ಲಾಯ್ಕಡ್ ಅಂಗಿ ತಾಗವಚ್ಚಿ ಕಲ್ ಕನೇರು ಪೋಪುಜ್ಜಿ ಪಕ್ಕ ಆಯ್ತಾ ಅಂದ ಇಂಚ ಕ್ಲೀನ್ ಆವಡು ಮುಳ್ಳು ಪೋದು ಅಷ್ಟು ದೂರ ಉಂಟು. ಅಂಗಿಗೆ ಮಾಯನ ತಾಗನ ಪೋಪುಜ್ಜಿ ಅಲ್ಲ. ತೂಲ ನೀನ ಚಡ್ಡಿ ಪೂರ ಎತ್ತು ಪತ್ತನಂದು ಅಲ್ಲ ಮುಳ್ಳು ಪತ್ತದಿನಿ ಪೋಪುಜ್ಜಿ ಐಕೆ ಐಕೆ ದೂರ ಪತ್ತ. ಅಮ್ಮಾಗ ಚೂರು ಕುತ್ತಿಗೆ ನೋವು ಅದು ಎಂಕಲ್ ಜೋಕುಲು ಹೆಲ್ಪ್ ಮನ್ಪುನು. ನಾನು ಮಾತ್ರ ಪರಿ ಆಯ್ತಾ ಹಿಂಗೆ ಮಸ್ತ್ ಬೇಕಾರುಂಡು ಆಯ್ತಾ ಹೀಟೆಡ್ ಬಸ್ಸೆಲ್ಲ ಆರ್ಪುಣ ಅಂದು ಬರ್ಸಾಗ ಜೋರು ಮುಗಲ್ ಬರ್ಸ ಬರಡು ತೆಡಿಲ್ ಬರಿಯರೆ ಅಲ್ಲಿ. ಏ ವರ್ಷ ಉಂಟುಲ್ಲ ದಾದ ಸಿಟ್ ಔಟುಡು. ಸಿಟ್ ಔಟ್ ಕಂಡಿಟ್ ಕಾಸುಂಡ ವೇರ್ನ ಎನ್ನನ ಚಿಲ್ಲರೆ ಚಿಲ್ಲರೆ. ಹ್ಮ್. ಕೊರ್ಪೆ ಅವು ಕವಿತಾ ಅಂಟಿನ ಇರ್ನದು ಕೊರಿಯರನ್ನು ಮಕ್ಳಿಗೆ ದಾನೆ. ಪೆಜಕಾಯ್ದ ಬೇಲೆ ಪಲಾನಿಗಾನಿಗೆ ಅವಡು ಕೊಯ್ ನಾನಿ ಮಂದಾನಿ ದಿನ ಪರ್ನುಡು ಅಂಚ ಅದು ಕತ್ತಲೆಗೆ ಮಾಮಿ ಒಂದು ಪೆಜಕಾಯಿನ ಬೈಪಾಯರು. ಉಂದು ನನ್ನ ಕಂಪ್ಲೀಟ್ ಚೌಲಿ ಅವಡಿಗೆ ಉಪ್ಪು ಪಾಡಿಯರು ಇಜಿನ ಒಂಥರ ಉಪ್ಪು ಲ ನೀರ್ಲ ಮೈಪ್ನಾಗ ಅವು ಬೇಯ್ತು ಪೊಯ್ಲಕ ಆಪುಂಡು. ಅಂಚ ಎಲ್ಲ ಕಾಂಡೆ ನಾನು ಉಪ್ಪುಡು ಪಾಡ್ನು. ಕಾಂಡೆ ಒಂದು ಮನದಾನಿ ಕಾಂಡದ ಕ್ಲಿಪ್ಪಿಂಗ್. ಮಾಮಿ ಒಂಜಿ ಈ ಸರ್ತಿ ಜಾಸ್ತಿ ಪೆಜಕಾಯಿ ಅಂತ ತಿಕ್ಕುದು ನನ್ನ ಅಕ್ಕನಕ್ಲೆ ಮಾತ್ರ ಕೊರಿಯರುಂಡು. ಅಂಚ ಬಾಲ್ದಿತ್ತು ಒಂಜಿ ಪ್ಲಾಸ್ಟಿಕ್ದ ಐಕೆ ಪಾಡ್ದು ದೀವೊಂದುಲ್ಲೆರ್. ಉಪ್ಪುಲ ನೀರ್ಲ ಪಾಡ್ದು ಟೈಟ್ ಬಾಯಿ ಕಟ್ಟೊಡು. ಉಪ್ಪು ಕಮ್ಮಿ ಆಂಡ ಕುಡ ಉಪ್ಪು ಪಾಡೊಡು ಐಕ್.